ನಮಸ್ಕಾರ ಮಾತೆರೆಗ್ಲ ವಿಡ್ಸ್ ಕುಕ್ಕಿಂಗಿನಿಗೆ ಸ್ವಾಗತ. ಯಾನಿನಿ ಉಡುಪಿ ಮ್ಯಾಂಗ್ಳೂರ್ದಾಗೆಲ್ಲ ಫೇವ್ರೇಟ್ ನೀರು ದೋಸೆ ಮಲ್ತೊಂದುಲ್ಲೆ ಒಂದು ಕಾಣೆದಾಗ ಚಾಕ್ಲ ಎಡ್ಡೆ ಹಾಕೊಂಡು ಚಟ್ನಿ ಮಂತಂಡ ಇಜ್ಜಿನ ಕೋರಿದಾಗ ಗಸ್ತೊಟ್ಟುಟ್ಲ ಲಾಯಕ್ ಕಾಂಬಿನೇಷನ್ ಬಲೆ ತೂಕ ಇಂಚ ಮಲ್ಪೊಂದು ಬಂದೆ. ನೀರು ದೋಸೆ ಮಲ್ಪರಿಗೆ ಯಾನ್ ಮೂಲು ಒಂಜಿ ಕಪ್ದಾತು ಅರಿಗೆ ತೊಂದೆ ಬೊಲಂತೆ ಅರಿ ಒಂದು ಬೊಲಂತೆ ಮಸ್ತ್ ಕಿಂಜ ಬೊಲಂತೆದ ಬರ್ಕೊಂಡು ಅವು ಲಾಯ್ಕ್ ಹಾಕೊಂಡು ನೀರು ದೋಸೆಗೆ ಇದನ್ನೀಗ ನೀರು ಪಾಡ್ದು ಒಂಜಿ 4-5 ಸರ್ತಿ ಲಾಯ್ಕ್ ಅಂತ ತೆಕ್ಕಗ ಬೊಕ್ಕ ಒಂದೀಗ ನೀರು ಪಾಡ್ದು ಒಂಜಿ 3 ಗಂಟೆ ಅಂಡಲ್ಲ ನನೆತ್ತು ಪಾಡೋಡು ಹಾಕ್ಕೊಂಡು ಇದನ್ನ ರಾತ್ರಿ ಇಟ್ಟು ದೀಡಲ್ಲ ಎಡ್ಡೆ ಕಾಣೆ ಮಲ್ಪುನಂಡ ಇದು ಯಾನು ರಾತ್ರಿ ಇಟ್ಟು ದೀದಿತ್ತೇವು ನೀನು ನೀರು ಪಾಡ್ದು ಕಾಣೆ ನಾಷ್ಟಾಗಿ ಮಲ್ತಂದುಲ್ಲೆ ಇದು ನೀನು ಮಿಕ್ಸಿ ಜಾರ್ ಪಾಡ್ದು ಸಣ್ಣ ಮಲ್ತು ಕಡೆ ಹೊಡು ಲಾಯ್ಕ್ ಸಣ್ಣ ಹೊಡೊಂದು ಐಕ್ ರುಚಿಗೆ ಬೋಡಾಯ್ನಾತು ಉಪ್ಪು ಪಾಡ್ಗ ಒಂತೆ ನೀರು ಪಾಡ್ದು ನೀನು ಸಣ್ಣ ಮಲ್ತದೀತೆ ಕಡೆಗ ತಲೆ ಒಂದು ಸಣ್ಣ ಮಲ್ತ ಕಡೆ ಏನು ನೀನಿತ್ತೆ ಒಂದು ಬೌಲಿಗೆ ಪಾಡ್ಗ ಇತ್ತೆ ಮಿಕ್ಸಿ ಜಾರ್ನು ತರತದು ಅವೇನು ನೀರನ್ನ ಪಾಡ್ವೆ ಇತ್ತೆ ಬಂದದ ಹದ ತೂದು ಐಕ ನೀರು ಸೇರ್ಸೋನ್ ಪೋಕ ಬಂದ ತೆಳುವ ಏನಾಯ್ತು ನೀರು ದೋಸೆ ಎಲ್ಲ ಲಾಯ್ಕ್ ಹಾಕೊಂಡು ತೆಳುವ ಅದು ತಲೆ ಈತ ಹದ ಯಾವೈತೆ ತಲೆ ಏನು ಮೂಲ ಗ್ಯಾಸ್ ಅದಿತ್ತೆ ತವಾ ಬೆಚ್ಚವರಿದಿತ್ತೆ ನೆಕ್ಕಿತ್ತೆ ಎಡ್ಮೆದೆಣ್ಣೆನ ಸ್ಪ್ರೆಡ್ ಮಂತಂದುಲ್ಲೆ ಎಡ್ಮೆದೆಣ್ಣೆ ನೀರು ದೋಸೆ ಲಾಯ್ಕ್ ಟೇಸ್ಟ್ಲ ಬರ್ಕೊಂಡ್ಬೇಕಾ ಸ್ಮೆಲ್ಲೆಲ್ಲ ಬಾರಿ ಶೋಕ್ ಹಾಕೊಂಡು ಬೇತೆ ಎಣ್ಣೆಲ್ಲ ಯೂಸ್ ಮಲ್ಪೊಲಿ ಇದನ್ನಕ್ಕೆ ತೆಳು ಮಲ್ತದ್ದು ಬಂದನ್ನು ಸ್ಪ್ರೆಡ್ ಮಲ್ಪುಗ ಇಂಚ ನೀರು ದೋಸೆನ ಮೈಪುಗ ಸ್ಪ್ರೆಡ್ ಮಲ್ಪೊಡಿ ಇಂಚೆಲ್ಲ ಆಯ್ಕೆ ಮಂತದ್ದು ಒಂದು 2-3 ಮಿನಿಟ್ ಇಂಚನೆ ಕಾಯಿ ಒಂದೊಂದು ಲಾಯ್ಕಡು ಒಂದಿತ್ತೆ ಕಾಯಿಡು ಒಂದೇನಿತ್ತೆ ಫೋಲ್ಡ್ ಮಲ್ಪುಗ ತಲೆ ಇಂಚ ಒಂದೇನು ಯಾನು ತಟ್ಟಿ ಕೊಟ್ಪುಗೆ ಎಪ್ಪೆ ಅದಕ್ಕೆ ನೀರು ದೋಸೆ ಒಂಜಿ ಸ್ಟಿಕ್ ಹಾಪುಜಿ ఒక ಚಪ್ಪ ಬಕ್ಕೊಂದು ಪ್ಲೇಟು ಪಾಡೋಲಿ ಮತ್ತೆ ಕುಡಂಜಿ ನೀರು ದೋಸೆ ನಾನು ಅಂಚೆನೆ ಎಣ್ಣೆ ಪಾಡ್ದು ಸ್ಪ್ರೆಡ್ ಮಲ್ಪೆ ಬಂದಾನ ತಲೆ ಇಂಚ ಒಂದು ಲೆತ್ತೆ ಕಾಯ್ಡು ಒಂದೇನೆಲ್ಲ ಫೋಲ್ಡ್ ಮಲ್ತದ ಗೆಪ್ಪುಗ ಇತ್ತೆ ನೀರು ದೋಸೆಗೆ ತಾರೈದ ಚಟ್ನಿ ರೆಡಿ ಮಲ್ಪುಗ ಯಾನ್ ಮೂಲು ಒಂಜಿ ಕಿಂಜ ಕಪ್ಪುಡು ತಾರೈದೆ ತಂಡೆ ಆಯ್ಕೊಂತೆ ಒಂಜಿ ಮಲ್ಲ ಚಮಚಡು ಕೊತ್ತಂಬರಿ ಜೀರಿಗೆ ಬೊಕ್ಕ ಸಾಸೆ ಮೀನು ಪೊದ್ದಿನೇನು ಪಾಡೊಂದುಲ್ಲೆ ಒಂಜಿ ಕಿಂಜ ಚಮಚ ಉರಿಗಡ್ಲೆ ಒಂಜಿ ಕಿಂಜ ತುಂಡು ಶುಂಠಿ 2 ಕಾಯಿ ಮುಂಚಿ ಒಂದೇ ಕೊತ್ತಂಬರಿ ತೊಪ್ಪು ಒಂಚೂರು ಮಂಜೂಲು ఒక ರುಚಿಗೆ ಬೋಡಾಯ್ನಾತು ಉಪ್ಪು ಒಂತೆ ನೀರು ಪಾಡ್ದು ನೇನು ಸಣ್ಣ ಮಲ್ತು ಕಡೆಗ ಚಟ್ನಿ ರೆಡಿ ಆಂಡು ಉನೇನಿತ್ತೆ ಒಂಜಿ ಬೌಲು ಕೆಪ್ಪುಗ ನಿಕ್ಕಿತೆ ಒಗ್ಗರಣೆ ಪಾಡ್ಗ ಮೂಲೆ ಒಗ್ಗರಣೆಗೆ ದಿಯೆ ಆಯ್ಕತ್ತೆ ಒಂಜಿ ಮಲ್ಲ ಚಮಚೋಡು ಎಣ್ಣೆ ಪಾಡೊಂದುಲ್ಲೆ ತಾರದೆಣ್ಣೆ ಯೂಸ್ ಮಲ್ಪೆ ತಾರದೆಣ್ಣೆ ಬೆಚ್ಚೊಂದು ಬಂದಾಗ ಆಯ್ಕೆ ಒಂಜಿ ಕಿಂಜ ಚಮಚೋಡು ಸಾಸಿಮೆ ಪಾಡೊಂದುಲ್ಲೆ ಸಾಸಿಮೆ ಪುಡ ಒಂದು ಬತ್ತಡು ಆಯ್ಕತ್ತೆ ಒಂಚೂರು ಕಿಂಜ ಚಮಚೋಡು ಉಡ್ದ ಬೇಳೆ ಪಾಡಿಯೆ 2 ಮುಂಚಿ ಬೇರ್ ಸೊಪ್ಪು ಒಂದು ಸರಿಟ್ ಕಾಯಿ ಇಡಂತೆ ಅದು ಕಮ್ಮಿನ ಬಂದಾಗ ಒಂದೇನು ಚಟ್ನಿಗೆ ಪಾಡ್ಗೈತೆ ನಾನು ಮಿಕ್ಸ್ ಮಲ್ತು ಬಿಡ್ಕವರ ನೀರು ದೋಸೆಗೆ ತಾರೈದ ಚಟ್ನಿಲ ರೆಡಿ ಆಂಡು ಇತವೆ ನಮ್ಮ ಸರ್ವ್ ಮಲ್ಪುಗ ನಮ್ಮ ತುಳುನಾಡ್ದಾಗೆಲ್ಲ ಫೇವ್ರೇಟ್ ನೀರು ದೋಸೆ ಬೊಕ್ಕ ಚಟ್ನಿ ರೆಡಿ ಆತಂಡು
ತೂಲೆ ನಿಗುಲ ಟ್ರೈ ಮಲ್ಪಲೆ ಬೊಕ ಇಷ್ಟ ಆಂಡ ಹಿಂಗೆ ಲೈಕ್ ಶೇರ್ ಬೊಕ ಸಬ್ಸ್ಕ್ರೈಬ್ ಮಲ್ಪಲೆ.